ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ಪೀಸ್. ಇನಿ ಎಂಕಲ್ನ 2ನೇ ದಿನ ಕೇರಳಾಡು ಕೊಡಂಜಿ ಪೊಸಾತ್ ಜಾಗ ನಮ್ಮ ತಿರ್ಗರೆ ಪೋಯಿ ಬಾರಿ ಒಂಜಿ ಶೋಕ್ ಇತ್ತಂಡು ಪೊರ್ಲು ಇತ್ತಂಡು ಆಲಪಿ ಪನ್ಪಿನ ಒಂಜಿ ಬ್ಯಾಕ್ ವಾಟರ್ ಫೇಮಸ್ ಆಯ್ನಂಚಿತ್ತಿನ ಜಾಗ ಕೇರಳಾಡು ಅಲ್ಪ ಜಾಸ್ತಿ ಅದು ಬೋಟ್ಸ್ ಶಿಕಾರ ಬೊಕ್ಕ ಕ್ರೂಸಸ್ ನಮಕ್ ತೂವರೆ ತಿಕ್ಕೊಂಡು ಎಂಕುಲು ಒಂಜಿ ಹೋಮ್ ಸ್ಟೇಡ್ ಉಂತಿಯ ಬೋಟ್ ಹೌಸ್ ಪಾಸಿಬಲ್ ಐಜಿ ఒక ಹೋಮ್ ಸ್ಟೇಡ್ ಆತ ತಿರ್ತ ಓನರ್ ಬೊಕಾರ್ನ ಫ್ಯಾಮಿಲಿ ಉಂತಾರಲ್ಲೇರು ಮಿತ್ತದ ರೂಮ್ ಎಂಕ್ಲೆ ರೆಂಟ್ ಆದ್ ಕೊರಿಯರು ಎಂಕ್ಲೆಡ್ದು ಈ ರೂಮ್ ಫಾರಿನರ್ಸ್ನಗಳು ಇತ್ತಾರೆ ಎಡ್ಡೆ ರಿವ್ಯೂ ಕೊರಿಯರು ಈ ರೂಮ್ದ ಬಗ್ಗೆ ಬೊಕ ಕಿಚನ್ ಲಾತೆ ಅಟ್ಯಾಚ್ಡ್ ಅದೊಂದು ನಂಚಿ ಸೈಡ್ ಓನರ್ ಪಂಡೇರು ಚಾ ಕಾಫಿ ನಿಗ್ಲೆದಲ್ಲ ಮಲ್ಪರೆತನ ಮಲ್ಪಲೆ ಬಟ್ ಭಾಜನ ದೆಕ್ಕದಿಲ್ಲೆ ಬಂದು ಸ್ವೀಟ್ ಆದಿತ್ಯಾರು ಹೋಮ್ ಸ್ಟೇ ಏನೇರ್ದಾಸ್ಟ್ರ ನಮಕ್ ನೆಟೆ ನರಕಪುರ ಮಲ್ಪರೆ ಎತ್ತಜಿ ಕುಂಟಾಜಿಡುನ ಫೆಸಿಲಿಟಿಲ ಇತ್ತನ ಎಂಕ ಒಂಜಿ ಬಾರಿ ಖುಷಿ ಆದಿತ್ತ. ಇಡೀ ದಿನ ರೂಮ್ ರೆಸ್ಟ್ ಮಲ್ತಿನ ಬೊಕ್ಕ ಎಂಕುಲ್ ಪಿದೆ ಬೈದ ಬರೀತೊಂಜಿ ಬೀಚ್ಗೆ 5 minutes ತಾದಿ ಸ್ಕೂಟಿ ಹೈರ್ ಮಲ್ತಿತ್ತ ಅಂಚಿಂಚಿ ಪೋರೆಗ್ ಸುಲಭ ಆಪುಣತೆ ಅಂಚೆ ಫಾರಿನರ್ಸ್ನಗುಲ್ ನೆಟೆ ನಡತೊಂದೇ ಎಕ್ಸ್ಪ್ಲೋರ್ ಮಲ್ತೊಂತೀರ ಜಾಗ ನಮ್ಮ ಆಗಲ್ನಾದ್ ಗಟ್ಟಿಜ ಬೊಕ ನಮಕ್ ಗಂಟು ಬೇನೆ ಬೆರಿ ಬೇನೆ ಸ್ಟಾರ್ಟ್ ಆಪುಂಡು ಗಮ್ಮತ್ ಮಲ್ತೀನಿ ನಾನು. ಸೊ ಒಂದೊಂಜಿ ಬೀಚ್ ತೂನಗನ ಇದು ಭಯಂಕರ ಆದುಂಡು ಅವಳ ಕತ್ತಲೆಗ್ ನೀರ್ದ ಬರೀಕ್ ಪೋರೆ ಬಲ್ಲಿ ಅನ್ಪೇರು. ಬೀಚ್ ತಿರುಗುದಾಯನ ಬೊಕ್ಕ ಎಂಕುಲ್ ಬತ್ತ ಅಕ್ಷಯನ್ಸ್ ಕ್ಯಾಫೆ ಬಂದು ಎಡ್ಡೆ ರೇಟಿಂಗ್ ಇತ್ತು ನೆತ್ತಲ್ಲ ಉಲ್ಪ ಚಿಕನ್ ನಗೆಟ್ಸ್ ಬೊಕ್ಕ ಜ್ಯೂಸ್ ಪುರ ಬರಿಯ ನೆತ್ತ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ಇತ್ತೆ ಗಡ್ಬಡ್ ಊರುಡು ತಿಕ್ಕೊಂಡು ನಮ್ಮ ಬೇತೆ ಒಳ್ಳೆ ತಿಕ್ಕೊಂಡು ಯಾನು ತೂತುಜಿದ ಮುಟ ಮೂಲ ವಿಶೇಷ ಒಂದು ಮಾರು ನಗುಲು. ಸೊ ಮೆನ್ಯೂಡ್ಲಾತೆ ಗಡ್ಬಡ್ ಒಂದು ಬರೆದಿತ್ತೆ ರಪಕ್ ಆರ್ಡರ್ ಮಲ್ತೆ ಟೇಸ್ಟೇ ಆದಿತ್ತನು ಬೊಕ್ಕ ಎಂಕುಲ್ ಬತ್ತ ಒಂಜಿ ಎಡ್ಡೆ ಬಂಜಿ ಜಿಂಜುನಲ್ಕ ಒಂಜಿ ಡಿನ್ನರ್ ಮಲ್ಪಗ ಬಂದು ಪಾರ್ಸಲ್ ಗೆತೊಂಡು ನೆಟ್ ಎಂಕುಲು ಚಿಕನ್ ಐಟಮ್ ಬೊಕ್ಕ ರೈಸ್ ಐಟಮ್ ಪೂರ ಗೆತೊಂಡ ನೆಟೆ ಫೋಟೋ ಪೂರ ಕ್ಲಿಕ್ ಮಲ್ತು ಜ್ಯೂಸ್ ಪರ್ದು ಒಂದು ಟೈಮ್ ಸ್ಪೆಂಡ್ ಮಲ್ತೆ ಎಂಕಲು. ನೆಕ್ಸ್ಟ್ ಡೇ 14 ಫೆಬ್ರವರಿ ಉಂದು ಎಂಗುಳು ಬೇಗಲಕ್ಕದ 7 ಗಂಟೆಗೆ ದಯಪಣ್ಣಗ ಇನ್ನೊಂಜಿ ಅಡ್ವೆಂಚರಸ್ ಬೋಟ್ ರೈಡ್ ನಮ್ಮ ಪೋರೆಲ್ಲ ಇಗ್ಲೆಲ್ಲ ಖುಷಿಯಾವು. ಸೊ ಶಿಕಾರ ಬೋಟ್ ರೈಡ್ ಪನ್ಪಿನ ಬ್ಯಾಕ್ ವಾಟರ್ಡ್ ಫೇಮಸ್ ಆದೊಂಡು ಇಡೇ ಬತ್ತಂಡ ಆಲಪಿಗೆ ಆ ರೈಡ್ ನಮ್ಮ ಎಂಜಾಯ್ ಮಲ್ಪೊಡೆ ಆಪುಂಡು ಈಜಿನ ಬೋಟ್ ಹೌಸ್ ಇಟ್ಕೊಳ್ಳೋಡು ಆಪುಂಡು. ಬೋಟ್ ಹೌಸ್ ಈ ಸರ್ತಿ ಆಯ್ಚಿ ನೆಕ್ಸ್ಟ್ ಟೈಮ್ ತೂಕ. ಸೊ ಕಾಂಡದ ಟೈಮ್ ದಯ ಚೂಸ್ ಮಲ್ತಪ್ಪನ ನಿಗ್ಲೆಗೆ ಗೊತ್ತಾಗೋದುಲೆ ಏತು ಶೋಕದೊಂಜಿ ಸನ್ರೈಸ್ ಆತಂಡು ವಿಂಟರ್ದ ಸೀಸನ್ ಆಯ್ನೇರ್ದಸ್ರದು ಒಂದೊಂಜಿ ರೈಡ್ ಎಂಜಾಯ್ ಮಲ್ತೊಂದು ಪೋಲಿ ವ್ಯೂಲ್ ಎಡ್ಡೆ ಆಪುಂಡು. ನಮ್ಮ ಇನಿ ಪೋಂದುಲ ಒಂಜಿ ವಾಟರ್ ಏರಿಯಾಗ ಅಲ್ಪ ಜನಕ್ಕೂ ಎಂಚ ಸರ್ವೈವ್ ಮಲ್ಪೇರು ಪೂರ ದಾದ ನಿಗ್ಲೆಗೆ ಇನ್ಫಾರ್ಮೇಷನ್ ನಾನು ಶೇರ್ ಮಲ್ಪೆ. ಸೊ ಈ ಬೋಟಿಗೆ ಶಿಕಾರ ಅನ್ಪೇರು ಮಸ್ತ್ ಜನಕ್ಲೆ ಒಟ್ಟು ಮಲ್ತಲ ಪೋಲಿ ಅದಾಗ ನಮಕೊಂಚೂರು ಚಾರ್ಜ್ ಕಮ್ಮಿ ಆಪುಂಡು ಶೇರಿಂಗ್ ಮಲ್ತೊಂದು ಪೋಪಿನಂಡ ಎಂಕುಲು ರೆಡೆ ಜನ ಪೋಂದಲ್ಲ ಪ್ರೈವೇಟ್ ಬೋಟ್ದಲ್ಕ ದವಣ್ಣ ಎಂಕುಲು ಬೇಗ ಒಯ್ದವಕ್ಕ ಜನಕ್ಕುಲ್ ನೆಟ್ ಇತ್ತು ರಂಚಾದು. ಸೊ ಎಂಜಾಯ್ ಮಲ್ಪಲಿ ರೈಡ್ ನಿಗುಲ್ಲ ಎಂಕಲ್ ನಟಗು. ಮುಲ್ಪೊಂಡತೆ ಸಾಲುಗಟ್ಲೆ ಬೋಟ್ಸ್ ತೋರೆ ತಿಕ್ಕೊಂಡು ನಮಕ್ ಬೇರೆ ಬೇರೆ ಟೈಪ್ದ ಕೆಲವು ಮಲ್ಲ ಕಿನ್ಯ ಅಂಚ ಐಟ್ಲ ವೆರೈಟೀಸ್ ಒಪ್ಪೊಂಡು. ಆಲಪಿದ ಬಗ್ಗೆ ಎಂಕುಲ್ ಯೂಟ್ಯೂಬರ್ ಸರ್ಚ್ ಮಲ್ಪನಾಗ ಒರಿ ಇಂಡಿಯನ್ ಯೂಟ್ಯೂಬರ್ ಮೇರ್ನೇ ಬೋಟನ್ನು ಚೂಸ್ ಮಲ್ದಿತ್ತೆ. ಸೊ ಎಡ್ಡೆ ರಿವ್ಯೂ ಪೂರ ಕೊಡ್ದಿತ್ತೆ ಎಡ್ಡೆ ಜನ ಇವಾಗ ಡೀಟೇಲ್ಸ್ ಪೂರ ಕಾಂಟ್ಯಾಕ್ಟ್ ನಂಬರ್ ಪೂರ ಪಾಡ್ದಿತ್ತೆ ಅಂಚದ ಎಂಕುಲು ಈ ಶಿಕಾರ ಬೋಟ್ ರೈಡ್ ದಾರೇನು ಕಾಂಟ್ಯಾಕ್ಟ್ ಮಲ್ತ ಎಡ್ಡೆ ಲೇರ್ ಜನ ನಮಕ್ ಎಕ್ಸ್ಪ್ಲೇನ್ ಮಲ್ತು ಬಂದ್ಪೇರು ಒಲ್ಪ ದಾದೊಂಡು ಎಂಚಿನ ಪೂರ ಪಂದು. ಸೊ ರೈಡ್ ಮಸ್ತ್ ಗಮ್ಮತ್ ಆದಿತ್ತಾನು. 4 ಗಂಟೆದ ಬೋಟ್ ರೈಡ್ ಆದಿಪ್ಪುಂಡು ರಡ್ ಸ್ಟಾಪ್ ಇಪ್ಪುಂಡು ಮಧ್ಯೋಡು ಬೊಕ್ಕ ಚಾ ಒಣಸ್ ಪೂರ ಮಲ್ಪುನಂಡ ಅಲ್ಪ ಸ್ಟಾಪ್ ಜತ್ತು ಮಲ್ಪೊಲಿ ಇಜಿಂಡ ನಮಕ್ ಇಡ್ಲಡ್ಲ ಪತೊಂದು ಬರೋಲಿ ಎಂಜಾಯ್ ಮಲ್ಪೊಲಿ ಇಂಚಿತ್ತಿನ ವ್ಯೂ ಉಪ್ಪುನಗ ತಿನ್ನೊಂದು ಪೋಪಿನೊಂಜಿ ಮಜಾನೇ ಬೇತೆ. ನೆಟೆ ಏರ್ನಲ್ಲಿ ಇಲ್ಲಡ್ಲ ನಮಕ್ ಕಾರ್ ಬೈಕ್ ಅಂಚ ತೋರೆ ತಿಕ್ಕುಚಿ ಮಾತ್ರ ಪ್ರತಿ ಓರಿಯಾಡಲ್ಲ ಪ್ರೈವೇಟ್ ಬೋಟ್ ಅಂತೂ ಇಪ್ಪುಂಡೆ ಈತ್ ಮಲ್ಲ ಮಲ್ಲ ಹತ್ತಡಲ್ಲ ಕಿನಿ ಕಿನ್ನಿಯ ಬೋಟ್ಸ್ ಅಗಲ್ಲ ಖಂಡಿತ ಇಪ್ಪುಂಡು. ಆಗಲೇ ಟ್ರಾವೆಲ್ ಮಲ್ಪರೆತನ ಒಂಜ ಆ ಬೋಟ್ ಪೋಪೇರು ಇಜಿಂಡ ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟೇಷನ್ ಜೆಟಿ ಇಪ್ಪುಂಡತೆ ಐಟ್ ಪೋಪೇರು. ಜೆಟಿಡ್ ನಾರ್ಮಲಿ ಕೆಲಸ ಪೋಪಿನಗುಲು ಲೋಕಲ್ ಜನಕ್ಲೆ ಮಾರ್ಕೆಟ್ ಪೋರೆತ್ತಂಡ ಇಜಿಂಡ ಜೋಕುಲ್ ಸ್ಕೂಲು ಪೋಪಿನ ಕಾಲೇಜ್ ಸ್ಟೂಡೆಂಟ್ಸ್ನಗುಲು ಜಾಸ್ತಿ ಟ್ರಾವೆಲ್ ಮಲ್ಪೇರು. ಬರ್ಸ ಬರ್ನಾಗ ಪೂರ ನೆಟೆ ಫ್ಲಡ್ ಬರ್ಪುಂಡು ಬೊಲ್ಲ ಹರ್ಪುಂಡು
ಮೊಗಲ್ನ ಇಲ್ಲು ಮುರ್ಕುನಲ್ಲ ಚಾನ್ಸಸ್ ಒಪ್ಪೊಂಡು ದಾಯಪಣ್ಣ ಮೊಗಲ್ನ ಇಲ್ಲು ಈ ನೀರ್ದ ಕೈ ಇತ್ತಲೇ ಒಪ್ಪೊಂಡು ಬಾಕಿಲ್ ಜೊತೆ ತೂನಗಾಗಲೇ ನೀರೇ ತೋಜುಂತಿರ್ತಾడు. ನಮ್ಮಲ್ಕನೆ ಮೊಗುಲ್ಲ ಸಾಗೋಳಿ ಮಲ್ಪೇರು ಕಂಡ ಪುರಂಡು ಪ್ಯಾಡಿ ಫೀಲ್ಡ್ಸ್ ಪುರಂಡು ಆಗಲ್ನ ಅದರ ಬರ್ಸದ ಟೈಮ್ ಒಂಚೂರಾಗಲೇ ತೊಂದರೆ ಹಾಕೊಂಡು ಬಂದು ಕೇಂದ್ರ ತಿಕ್ಕಂಡು. ಜನಕ್ಲಾಗ ನೆಟೆ ರೋಡ್ದ ಫೆಸಿಲಿಟಿ ಜಂಚತ್ ಗಾಡಿ ಪೂರ ಪೋಪುಜಿ ಮೊಗುಲು ಬೋಟ್ ಟ್ರಾವೆಲ್ ಮಲ್ಪೇರು ಅಂದು ಮಾತ್ರ ಮುಲ್ಪ ಪೂರ ಫೆಸಿಲಿಟಿಲುಂಡು ಹಾಸ್ಪಿಟಲ್ ಸ್ಕೂಲ್ ಕಾಲೇಜ್ ಪೋಸ್ಟ್ ಆಫೀಸ್. ನಮ್ಮ ಫಸ್ಟ್ ಸ್ಟಾಪ್ ಬತ್ತುಂಟು ನೆಟೆ ನಮಕ್ ಜತ್ತದು ಫೋಟೋಸ್ ಕ್ಲಿಕ್ ಮಲ್ಪರೆತ್ತಂಡ ಮಲ್ಪೋಲಿ ಬೊಕ ಸ್ಪೀಡ್ ಬೋಟಿಂಗ್ದ ವ್ಯವಸ್ಥೆ ಎಲ್ಲ ಉಂಡು. ಬಟ್ ನಮ್ಮ ಐಟು ಪೋಯ್ಜ ಒಂತೆ ಟೈಮ್ ನೆಟೆ ಸ್ಪೆಂಡ್ ಮಲ್ತದು ಎಂಕುಲು ಪಿದಾಡಿಯ ನೆಟೆರ್ದು ಎಂಕುಲಿತೆ ನೀರ್ದ ಮದ್ದೆಡ್ ಮೂಲು ಸ್ಟಾಪ್ಗೆ ತಂದ ಮುಲ್ಪದ ವ್ಯೂ ತುಲೆ ಏತು ಪೊರ್ಲುಂಡು ಪಂದು ಏತು ನಮ್ಮ ಗಂಟೆ ಸ್ಪೆಂಡ್ ಮಲ್ತಡಲ್ಲ ನಮಕ್ ಕಮ್ಮಿಂದ ಏನು. ಮುಲ್ಪ ಎದುರುಡಗುಲು ಬ್ಲಾಕ್ ಮಲ್ದಿದ್ದಿತ್ತೇರು ದಾದನೊಂಜಿ ಕಾರನೋಡ್ ದಸರಾದ ಸ್ಟ್ರೈಕ್ ಪೂರ ನಡತೊಂದುಂಡೆಗೆ ಖಾಲಿ ಪಬ್ಲಿಕ್ ಜೆಟಿ ಪೂರ ಪುಣತೆ ಜನಕುಲು ಕೆಲಸ ಪೋಪಿನ ಇದ್ರಿಂದ ಸ್ಕೂಲ್ ಪೋಪಿನ ಜೋಕುಲು ಐ ಟ್ರಾವೆಲ್ ಮಲ್ಪೇರು ಅಂಚೆ ಅದು ಪಬ್ಲಿಕ್ ಜೆಟಿ ನೆಟ್ ಪರ್ಮಿಷನ್ ಉಂಡು ಪೋರೆ ಅಂಚಿರ್ದು ಬರ್ಪಿನಾಂಡ ಐಜನ್ ನೆಟೆರ್ದು ಅಂಚಿ ಪೋಡಾಂಡ ఒక ಲೋಕಲ್ ಜನಕ್ಲೆಗ್ ಪೋರೆ ಪರ್ಮಿಷನ್ ಇಜ್ಜಾಗಲ ಬೋಟ್ ಪೂರ ಪಾತೊಂ ಪೋರೆ ಅಂಚೆನೆ ನಮಕ್ಲಾತೆ ಟೂರಿಸ್ಟ್ನಗ್ಲೆಲ್ಲ ಇತ್ತು ತೋಜುಂಡು ಮಾತ್ರ ಈ ಗೇಟ್ ಓಪನ್ ಮಲ್ಪನೇ ಒಂಚೂರು ಟೈಮ್ ತಗೊಂಡು ಅದಾಗ ಮುಲ್ತ ಲೋಕಲ್ ಜನಕ್ಕೂ ಏನು ಅಲ್ಪೇರು ಮಾತೆರಡು ದುಂಪೋದು ಅಂತ ಅನ್ವೇರು ಬೊಕ ಇಂಚ ರಪ್ಪಕ್ಕಂದು ಪಾಸ್ ಆಪೇರು ಒಂದೊಂಜಿ ದಾದ ನಿಂಗೆ ವಿಷಯ ತೆಲ್ಕೆ ಬತ್ತಂಡು. ನೆಡೆ ತೋಂದಿಪ್ಪೊಲಿ ಫುಲ್ಲು ನೆಟೆ ಏರಾದೇರು ಒಂಜಿ ಬ್ರಿಡ್ಜ್ ದಲ್ಕನೆ ಕಟ್ಟೊಂದುಲ್ಲೇರು ಮಣ್ಣು ಪೂರ ಪಾರ್ದು ನೀರ್ದ ಮಧ್ಯೆಡು ಆಯ್ನಾತ್ ಮಗಳ ಪ್ರಾಬ್ಲಮ್ ಸಾಲ್ವ್ ಆಡ್ ಬಂದೆ ನಮಗೇನುವ ನೀರ್ದ ಬರೀಟ್ ಸ್ಕೂಲ್ ಕಾಲೇಜಸ್ ತೂತಾರೆ ಇಜ್ಜಿಡಲೆ ಮುಲ್ತೂಲೆ ಹೆಂಗಂತೂ ಭಾರಿ ಖುಷಿ ಅನ್ತದೆ ಯಾನ್ ಮುಲ್ ಕಲ್ಪರೆ ಬೈದೊಳ ಖಂಡಿತ ಫೇಲ್ ಆತ್ವೆ ಎನ್ನ ಕಣ್ಣು ನೀರಡೆತ್ತದು ಏತು ಬೋಟ್ ಪೋಂಡು ಏರ್ ಪೋಯರು ದಾದ ಕತೆ ಬಂದು ನಮ್ಮ ಪೇರೆಂಟ್ಸ್ನಗಳು ನಮಗೆ ಪನೈತೇರು ಅಗಳು ಕಿನ್ಯಪ್ನಾಗ ಸ್ಕೂಲ್ ಕಾಲೇಜಿಗೆ ಬೋಟುಡು ಪೋಂದಿತ್ತೇರು ಪಂದು ಮಾತ್ರ ಇತ್ತದ ಜೋಕುಲ್ಲ ಬೋಟುಡು ಟ್ರಾವೆಲ್ ಮಲ್ತು ಸ್ಕೂಲು ಪೋಂದುಲ್ಲೇರು ಪನ್ನಾಗ ನಿಗುಲು ಎನ್ನಲೆ ಏದ್ ಬಂಗೋಡಗುಲು ಜೀವನ ಮಲ್ತೊಂದುಲ್ಲೇರು ಪಂದು ಎಸ್ಪೆಷಲಿ ಈ ಏರಿಯಾದ ಜನಕುಲು ನೀರಿಡಿತ್ತಿನ ಕೆಸರು ಪೂರ ಗೆಪ್ಪರೆತಂಡ ಈ ಒಂಜಿ ಮಷೀನ್ ಯೂಸ್ ಮಲ್ಪೇರಗುಲು ಉಲ್ಲ ಬೋಟುಡು ಅಟ್ಯಾಚ್ ಆದುಂಡು ಬೊಕ ಕೆಸರನ್ನು ಗೆತ್ತದು ದಡ ತಂಚಿಡು ದಕ್ಕದು ಬಿಡ್ಪೇರು. ನಮ್ಮ ಇತ್ತೆ ನಮ್ಮನ ಸೆಕೆಂಡ್ ಸ್ಟಾಪ್ ಬತ್ತದ ಜತದ ಬೋಟ್ ಪೂರ ಅಲ್ಪ ಬರೀಟ್ ಪಾರ್ಕ್ ಮಲ್ದಿರಾರು ಬೊಕ ನೆಟೆ ಬತ್ತು ನಮಕ್ ಚಾ ಪರೋಲಿ ಕಾಫಿ ಒಣಸು ಪೂರ ವ್ಯವಸ್ಥೆ ಉಂಡು ನೆಟೆ ಜ್ಯೂಸ್ಲ ಉಂಡು ಬೊಕ ಈ ಒಂಜಿ ಹೋಟೆಲ್ ಬದರ್ ಪ್ಯಾಡಿ ಫೀಲ್ಡ್ ಬಂದು ಮಸ್ತ್ ಫೇಮಸ್ ಆದುಂಡು ಯೂಟ್ಯೂಬ್ ಎಂಕುಲ್ ತೂದಿತ್ತ. ನಮ್ಮ ಇತ್ತೆ ಬತ್ತಿಂತುಲೆ ಲೆಫ್ಟ್ ಸೈಡ್ ಹಿಡ್ದು ಬೊಕ ಅಂಚಿ ರೋಡ್ ಪೋತುಂಡು ರೈಟ್ ಸೈಡ್ ಇಡ್ಲ ಇಂಚಿಡ್ಲ ರೋಡ್ ಪೋತುಂಡು ಒಂದೊಂಜಿ ತೂನಾಗ ನಮಕ್ ಜೋಡ್ ರಸ್ತದ ನೆನಪಾಪುಂಡು ಅದೇ ಈ ಒಂಜಿ ನೀರ್ದ ತಾದಿಗೆ ದಾದ ಒಂದು ಪೇರು ಹೆಂಕ್ಲ ಗೊತ್ತೇಜಿ ఒక ప్రతి ఒరియనే ఇల్లదెద్దుడు ఇంచ స్టెప్స్ పొండి నిగులు ఎదుడుతూ ఉందులారితే అగులు తీర్త జత్తದು ಕುಂಟರ್ದು ನನ ಬಾಜನ್ ದೆಕ್ಕುನನ ಮೀಪಿನಲ್ಲ ಮುಲ್ಪನೆ ಮಲ್ಪೇರಾಗುಲು ನೀರ್ದ ಮುಲ್ಪ ಕಮ್ಮಿ ಇಜ್ಜಿ ಮಾತ್ರ ಬರ್ಸ ಬತ್ತಂಡ ಆತಿರ ರಿಸ್ಕಿ ಬೊಲ್ಲ ಮಿತ್ತು ಬರ್ಪಿನ ಚಾನ್ಸಸ್ ಜಾಸ್ತಿ ಉಂಡು ಏತೋ ಉದ್ದ ಮುಟ್ಟ ಇಂಚನೆ ತಾದಿ ಉಂಡು ಜನಕಲ್ನ ಇಲ್ಲ ಮುಟ್ಟ ಪೋಪಿನ ಬೊಕ ತೂನಗೊಂಜಿ ಸರ್ಪ್ರೈಸ್ ಆಯ ಇಂಚಲ ಒಂಜಿ ಲೋಕ ಉಂಡ ಬಂದು
ಚಾ ಪೂರ ಪರ್ದಾಯನೆ ಬೊಕ್ಕ ಎಂಕ್ಲೆಗ್ ಒಂಜಿ ಪಕ್ಕಿ ತೋಜಿಂಡು ಒಂದು ಡೇಂಜರಸ್ ಆದಿಪ್ಪುಂಡು ಅಂಡ ಮೊಗಲ್ ತಾಂಕದೇನೆ ದಾಸ್ರ ಅದು ಪಾಪ ಇತ್ತಂಡು ಎಂಕಂತ ಪೋಡ್ಗೆ ಅಂದಿತ್ತನು ಒಂದು ಕೊಡಾಪುಂಡ ಆತು ಪರಂಕೊಂಡ ದಾನ್ನ ಅಂದು ಮಾತ್ರ ಮುಲ್ತ ಇಲ್ಲದಾರ ಬತ್ ಪಂಡೇರು ಒಂದು ಪುಗೇಲರ್ ದೀಂಡಲ್ಲ ಅವು ಕುಲ್ಲುಣ್ಗೆ ಅಂಚ ಫೋಟೋಸ್ ವೀಡಿಯೋಸ್ಗೆ ಪರೆತಂಡ ಗೆಪ್ಪೊಲಿ ಒಂದು ಸೊ ಎಂಕುಲು ಒಲ್ಬಿಡ್ಪ ಚಾನ್ಸ್ ಎಂಕುಲ್ಲ ಗೆತ್ತ ವೀಡಿಯೋ. ಒಂದು ಲೋಕಲ್ ಜನಕ್ಕಲು ಯೂಸ್ ಮಲ್ಪನ ಪಬ್ಲಿಕ್ ಜೆಟ್ಟಿ ಡಬಲ್ ಡೆಕ್ಕರ್ ಆದುಂಡು ಮಿತ್ತದಿರ್ತ ಬಸ್ ಇಟ್ಟು ನಮ್ಮ ಯೂಶ್ವಲಿ ಕಂಡಕ್ಟರ್ನಗ್ಲೇನು ತೂಪ ನೆಟ್ಲೋರಿ ಕಂಡಕ್ಟರ್ ಇತ್ತೆ ಮಿತ್ತಡು ಟಿಕೆಟ್ ಪೂರ ಕಲೆಕ್ಟ್ ಮಲ್ಪಿ ಮಸ್ತ್ ಖುಷಿ ಒಂದಿತ್ತು ಒಂದೇನು ತೂನಾಗ ಎಂಚಾತೆ ಮುಲ್ತಾಗಲ್ನ ಲೈಫ್ ನಮ್ಮ ಬಸ್ ಇಟ್ಟು ಪೂರ ಪೋದಿಪ್ಪ ಟ್ರೈನ್ ಇಡ್ ಪೋತ ಮಾತ್ರ ಮುಲ್ತಾಗಲ್ ಬೋಟ್ ಟ್ರಾವೆಲ್ ಮಲ್ಪೇರು ಇವಾಗ ಒಂದು ಜೆಟ್ಟಿ ಸ್ಟಾಪ್ ನಮ್ಮ ಬಸ್ ಸ್ಟಾಪ್ ತೂತತೆ ಅಂಚನೆ ಜನಕ್ಲೆ ಪೋರ್ ಇತ್ತಂಡ ಮುಲ್ಪ ಬತ್ತು ಉಂತುಂಡಾಂಡು ಜೆಟ್ಟಿ ಬತ್ತು ಅಗಲೆ ನೆಟ್ಟೆಡ್ಲೆ ತೊಂಪೋಪೋಂಡು. ನಾಲ್ಕು ಗಂಟೆದ ಬೋಟ್ ರೈಡ್ ಮಲ್ತದು ನಮ್ಮ ತುಲೆ ಪೀರ ರಿಟರ್ನ್ ಬತ್ತ ನೆಟ್ಟೆಡ್ದು ರೋಡ್ ಸ್ಟಾರ್ಟ್ ಆಪುಂಡು ಬಸ್ ಗಾಡಿ ಅವು ಒಂದು ಪೂರ ಪೋಪುಂಡು ರೋಡ್ದ ಮಧ್ಯೋಡು ಇಂಚ ನೀರ್ದ ಕನಾಲ್ಸ್ ಪೂರ ಪೋಪುಂಡು ಬೋಟ್ಸ್ ಪೂರ ಪೋಪುಂಡು ಐಟ್ ವಿಶೇಷ ಕೇರಳದ ಒಂಜಿ ನಮಕ್ ತೂವಡೆ ಆಪುಂಡು ಒಂದು ಇಡೆ ಬತ್ತದು ಟಿವಿಡು ಯೂಟ್ಯೂಬ್ ಪೂರ ತೂಯಡ ಅರ್ಥ ಆಪುಜಿ ಎಂಕಲಾತೆ ಮೂಲ್ ಬತ್ತದು ಕೆಲವು ವಿಷಯ ತೆರಿಯರ ತಿಕ್ಕಂಡು ಮಸ್ತ್ ಪೊರ್ಲುಂಡು ಕೇರಳ. ಒಂಜಿ ಪರ್ಕಟ್ ಬೋಟ್ ತುನ ಇಂಕ ಆನಕೊಂಡ ಮೂವಿದ ನೆನಪಾಂಡು ರಪಕ್ಕ ಉಚ್ಚು ಅಲ್ಪ ಉಲೇರ್ದು ಲಾಗಿದ್ ಬರ್ಪುಣತೆ ಅಂಚ ಫೀಲ್ ಆವಂದಿತ್ತಾಂಡು. ಶಿಕಾರ ಬೋಟ್ ರೈಡ್ ಎಕ್ಸ್ಪೀರಿಯನ್ಸ್ ಮಲ್ತದ ಬತ್ತದು ಇಂಗುಲು ಇಲ್ಲ ಬತ್ತ ಅಂಚದಲ್ಲ ಸೋತು ಪೋದಿತ್ತು ಜಾ ಬೋಟ್ಡೆ ಕುಲ್ಲೊಂದು ರೈತಿನತೆ ಬಡ ಒಂದಿತ್ತಂಡು KFC ಹಿಡ್ದು ಇಂಗುಲು ತಿನ್ನರೇ ಆರ್ಡರ್ ಮಲ್ತ ಚಿಕನ್ ಒಕ್ಕ ಚೀಸ್ ಬಂದು ಲಾಸ್ಟ್ ವೀಡಿಯೋಡಲ್ಲಿ ನಿಗ್ಲಿ ತಜಪಾದಿತ್ತೆ ಇಷ್ಟ ಆದಿತ್ತು ಮಸ್ತ್ ಇಂಕವು ಒಕ್ಕ ಬರ್ಗರ್ ಪೂರ ಗಟ್ಟಿಡೆ ಒಣಸ್ ಮಲ್ತ ಚೂರು ರೆಸ್ಟ್ ಮಲ್ತ ಬೊಕ್ಕ ಎಂಕುಲು ಕೊಡಂಜಿ ಡೆಸ್ಟಿನೇಷನ್ಗೆ ಪಿದ್ದಾಡಿಯ. ನಮೈತೆ ಬೈದ ರವಿ ಕರುಣಾಕರನ್ ಮ್ಯೂಸಿಯಂ ಒಂಜಿ ವೈಫ್ ತನ್ನ ಹಸ್ಬೆಂಡ್ನ ಮೆಮೊರಿ ಹಿಡಿದು ಮಲ್ದಿನ ಒಂದೊಂಜಿ ಮ್ಯೂಸಿಯಂ ಅಗಲೇ ಬೋಡಾಪಿನ ಅಗುಲು ಕಲೆಕ್ಟ್ ಮಲ್ದಿನಂಚಿತ್ತಿನ ಬೇತೆ ಬೇತೆ ದೇಶ ಹೋದು ಅಗುಲು ಸಂಪಾದನೆ ಮಲ್ದಿನಂಚಿತ್ತಿನ ವ್ಯಾಲ್ಯೂಯೇಬಲ್ಸ್ನ ಉಲಾಡುಂಡು ಅನ್ಫಾರ್ಚುನೇಟ್ಲಿ ವೀಡಿಯೋ ಫೋಟೋಸ್ ಪರಗೆ ಪರಂಗ್ಲೆ ಪರ್ಮಿಷನ್ ಇತ್ತಜೆ ಬೊಕ ಉಲಾಡ್ನಿಗುಲು ಪೋಯಾಡೊಂಡತೆ ಹೊರನಿಗಳು ಶಾಕ್ ಅವರ ಆತು ಬೆಳೆವಾಳುನ ವಸ್ತು ಉಂಡು ಅವಳು ಕಲ್ಲುಲು ಸ್ಟೋನ್ಡ್ ಮಲ್ದಿನಂಚಿತ್ತಿನ ಕೆಲವು ಸ್ಟ್ಯಾಚ್ಯೂಲು ವಜ್ರಲ ಉಂಡು ತೋಜುಂಡವಳು ಅಂಚ ಪೂರ ಎಂಗುಲು ಪೋಯನಾದಾಗ ಎಂಕಲ್ನ ಬಾಯಿ ಓಪನ್ ಆಯ್ತಾನೆ ಎಂಕ್ಲೆಗ ಡೈಜೆಸ್ಟ್ ಮಲ್ಪರ ಜಲ್ಪದ ವಸ್ತುನ್ ತೂದು ಇದು ಎಂಗುಲು ಬೈದ ಇಂಟರ್ನ್ಯಾಷನಲ್ ಕಾಯರ್ ಮ್ಯೂಸಿಯಂ ಮುಲ್ಪ ತೆಪ್ಪು ಪುಣತೆ ತಾರೆದ ತೆಪ್ಪು ಅವೇನು ಯೂಸ್ ಮಲ್ತದಾಗುಲು ಎಡೆಡ್ಡೆ ಹ್ಯಾಂಡಿಕ್ರಾಫ್ಟ್ ಮೆಟೀರಿಯಲ್ಸ್ ಮಲ್ದಿನ ಪೂರ ಅವಳು ಸ್ಯಾಂಪಲ್ಸ್ ಉಂಡು ಉಲಾಯ್ಡ್ ಉಂಕಾಲಿ ಮ್ಯೂಸಿಯಂ ಎತ್ತು ಉಲ್ಲಾಯ್ಡ್ ಒಂಜಿ ಕಿನ್ಯ ಫ್ಯಾಕ್ಟ್ರಿಲುಂಡು ಮಸ್ತ್ ಮಷಿನ್ಸ್ ಪೂರ ಉಂಡು ನಮ್ಮ ತೆಪ್ಪು ತೂಕ ಉಲಾಯ್ ಬೊಕ ಪಿದ ಎಂಟ್ರೆನ್ಸ್ ತಲ್ಪ ಒಂಜಿ ಮರ ಇತ್ತಂಡ ಅವು APJ ಅಬ್ದುಲ್ ಕಲಾಂ ಬತ್ತದು ನಡ್ತಿನ ಮರಾಗೆ ಅಂಚೆ ಎಂಕ್ಲೆಗ್ ಪಂಡೇರಾರು. ಈ ಮ್ಯೂಸಿಯಂದೊಲೆ ನಮಕ್ ಬೇತೆ ಬೇತೆ ಟೈಪ್ದ ಮಷಿನ್ಸ್ ಪೂರ ತೂವರೆ ತಿಕ್ಕೊಂಡು ದುಂಬು ಪೂರ ವಾ ಮಷಿನ್ಸ್ ಯೂಸ್ ಮಲ್ತೈತೇರು ಇತ್ತೆ ಟೆಕ್ನಾಲಜಿ ಎಂಚ ಪೂರ ಅಡ್ವಾನ್ಸ್ಮೆಂಟ್ ಬೈದನು ಹೊಸ ಹೊಸ ಮಷಿನ್ಸ್ ಆಯ್ತಾ ಪೂರ ನಮಕ್ ಮುಲ್ಪ ಡೀಟೇಲ್ ಆದ ಇನ್ಫಾರ್ಮೇಷನ್ ತಿಕ್ಕೊಂಡು.
ಒಂಜಿ ವೇಸ್ಟ್ ದಕದಿನ ತೆಪ್ಪುದ ಗಡಿಡ್ದು ಏನ ಪೂರ ಮಲ್ಪೊಲಿ ಪಂದು ನಮಕ್ ನೆಟೆ ಡೀಟೇಲ್ ಆದ ಈ ಪಿಕ್ಚರ್ ತೂನಾಗ ಅರ್ಥ ಆಪುಂಡು. ಸ್ಟಾರ್ಟಿಂಗ್ ಫೇಸ್ ಇಡ್ ತುಲೆ ಅವಿನ ದರ್ತದ ಸಮ ಆಯ್ತ ಚೂಲಿನ ಪೂರ ಗೆತ್ತದು ಆಯ್ತ ತೆಪ್ಪುದ ಗಡಿತ ಉಲಾಯ್ದ ಕಾಯರ್ ಉಂಡತೆ ಅವೇನಾಗುಲು ಒಟ್ಟು ಮಲ್ಪೇರು ಬೊಕ ಐಟ್ ಅವೇನು ನುಂಗಾದವೇನು ಬಲ್ಲು ಮಲ್ಪೇರು ಐದು ಬೊಕ ಐಟ್ ಕ್ರಾಫ್ಟ್ಸ್ ಪೂರ ಆಪುಂಡು. ಸೊ ಒಂದು ಪಿಕ್ಚರ್ನ ನಮ್ಮ ತೂವೊಂದು ಪೋಯಿ ಮಷೀನ್ ಯೂಸ್ ಮಲ್ತದ ತೆಪ್ಪುದ ಗಡಿರ್ದು ಬಲ್ಲು ಎಂಚ ನೇಪಿನ್ ಪಂದು ನೆಟೆ ನಮಕ್ ತೋಪಾದೇರು. ನಮ್ಮ ಇತ್ತೆ ಬೈದ ಮರಾರಿ ಬೀಚ್ ಪಂದು ಮಸ್ತ್ ಕ್ಲೀನ್ ಇತ್ತಂಡು ಒಂಜಿ ಚೂರು ಕಸ ಕಡ್ಡಿ ಆಡ್ ದಾಲೆಜಿ ಒಡೆ ಮುಟ ಬನ್ನಗ ನೆಟೆ ಅವು ಶೆಲ್ಸ್ಲ ತಿಕ್ಕೊಂದಿತ್ತಜಿ ಮರವಾಯ್ದಲ್ಗ ಪುಟೊಪ್ಪುಣತೆ ಅವಳು ಎತ್ತಜಿ ಈತ್ ಕ್ಲೀನ್ ಇತ್ತಂಡು ಬೀಚ್. ಕೆಲೇರು ಬದುಕರ ಏನ ಪೂರ ಸಂಘರ್ಷ ಮಲ್ಪೆರು ತೂಲೆ ಮೂಲ್ ಮೊಗುಲ್ ಮೀನ್ ಪತ್ತಾರೆ ಪೋಪಿನಿ ಮಲ್ಲ ಮಲ್ಲ ಬೋಟ್ ಹತ್ತು ಅಗುಲೆ ಮಲ್ದಿನಂಚಿತ್ ನಂಜಿ ಫ್ಲೋಟ್ ಆಪಿನಂಜಿ ಬೋಟ್ ಕಿನ್ಯ ಒಂಜಿ ಪರ್ಸನ್ ಕೊಲ್ಲು ನಾ ಜಾಗ್ ಉಂಡೈಟ್ ಮೀನ್ ಪತ್ತರೆಗೆ ಬೋಡಾಪಿನ ಬಲೆ ಪೂರ ಪಿರೋಡ್ ಕಟ್ಟದೇರು ನೀರ್ದ ಮಧ್ಯ ಪೋಪೆರು ತೊಲೆ ಆಲ್ಮೋಸ್ಟ್ ಒಂಜಿ 5 ಗಂಟೆಗೆ ಪೋಯಿನಗುಲು ಪಿರ ಬರ್ನಾಗ ಕತ್ತಲೆ ಆಪನ್ಗೆ ಎಂಕೊಲ್ ಕೇಂಡರೆಡ ಇಂಚ ಒರಿ ಹತ್ತು ಇತ್ತೆ ಮಸ್ತ್ ಜನ ಪೋಪೆರು.
ನಮ್ಮ ಆಲಪೀಡ್ ದಿನ ಮುಗಿಯೊಂದು ಬತ್ತಂಡು ಅಂಚ ಬಡವಲ ಜೋರ ಒಂದಿತ್ತಂದು ತಿರ್ಗದು ಸೊ ಬರೀಟೆ ಒಂಜಿ ಅಂಗಡಿ ಇತ್ತು ಅಲ್ಪಬೋದು ಶಾರ್ಮ ಬೊಕ ಜ್ಯೂಸ್ ಪೂರ ಪರಿಯ ಬಂಜಿ ತಂಪಾಯಿನೆಡ್ ಬೊಕ್ಕ ಐಸ್ ಕ್ರೀಮ್ ತಿಂಡ ಒಂಜಿ ಐಸ್ ಕ್ರೀಮ್ ಶಾಪ್ ಹೋಗ್ಬೋದು ಬೊಕ್ಕ ಸೀದಾ ನಮ್ಮ ರೂಮ್ ಹೋಗ್ಬೋದು ಜೊತೊಂಡ ಇನಿಕ್ ಈತೆ ತಿಕ್ವೆನಿಗ್ಲೇಗ್ ಕೊಡೊಂಜಿ ಪೊಸಾತ್ ವ್ಲಾಗ್ಡ್ ಅದನ್ನೆಟ ಮಾತೆರೆಗ್ಲ ಬಾಯ್.